her gold is not in her. She's a diamond under her. ಬಚ್ಪೆಡ್ ಒಂಜಿ ಪೊಸತ್ ಟ್ರೆಂಡ್ಸ್ ಆಂಡ್ ಮೊಲೆಗ್ ಒಂಜಿ ಬೆಸ್ಟ್ ಎಂಪ್ಲಾಯ್ ಒಂದು ಎಂತಿನ ತಿಕ್ಕಿದೀನಿ ಕಾರ್ಡ್ ತಿಕ್ಕಿದೀನಿ ಐಟ್ ಒಂಜಿ ದಾದ ತಿಕ್ಕೊಂಡು ಸುಕ್ಕ ಅಂಚ ಏರಿ ಪಾಡುವನ ನೀ ಕೂಡೆ ಪಾಡ್ರಂದು ಸೇತ ನವೆತ್ತೆ ಟ್ರೆಂಡ್ಸ್ ಇದೆ ಇದು ನಂದು ನಿಂದೆ ಬಂದು ಮಲ್ಲ ಬ್ಲ್ಯಾಕ್ ಉಂಡದು ಪ್ರತಿಯೊಂದು ನಿಂದ ಉಂಡು ಇಂಚಿನ 2 ಇತ್ತು ಇಂಚಿನ ಇನ್ನು ಸೋಕುಂಡದ ಈ ಪಾಡುವ ಪ್ರಜ್ಞೆ ಶಾರ್ಟ್ ಪಾಡುವೆ ಅವತ್ತು ಹಾ ಎನ್ನ ಫೇವ್ರೆಟ್ ಇಂಚ ಎಂಡು ಒಂಜುಂಡದ ಸ್ಲೀವ್ ಮತ್ತೆ ಕೈ ದೀಪ ಸ್ಲೀವ್ ದೆಪ್ಪು ಅವ ಎಲ್ಲೋನ ಅಂಚಾಲೆಗೆ ಫ್ಲೋರಲ್ ಇಷ್ಟ ನ್ಯೂ ಟ್ರೆಂಡ್ ಅತ್ತ ನಿಕ್ಕೂ ಕಲರ್ ಬಡೋದಿತ್ತು ಎಲ್ಲೆಲ್ಲ ಶೋಕು ಹೌದು ಇಲ್ಲಗೆ ಗ್ರೀನ್ ರೆಡ್ ಬಡ್ಚಾದ ಎಲ್ಲ ನೆಡ್ ಉಂಡು ಈ ಪಾಡುವನ ಪಾಡು ನಡೆದೈತು ಮೋಲ್ ಬೊಕ್ಕದ ಪಾಡು ಜಲಿಯ ಇಡ್ಡುಂಡು ಪ್ಯಾಂಟ್ ಮತ್ತೆ ಸೊಪ್ಪು ವುಮೆನ್ಸ್ ಇಂಡಿಯನ್ ವೇರ್ ಬಂಡ ಶೈನಿಂಗ್ ಲೆಗಿನ್ ಉಂಡು ಓದತ್ತ ನೀ ಪಾಡ್ದಿನ ಮಾಲತೆ ನೀ ಪಾಡ್ದಿನದ ನೀ ಪಾಡ್ದಿನದು ಸಂಜೆ ನಿಕ್ಕಾವೇನಾಯಿ ಎತ್ತನ್ನು ಅಕ್ಕ ಒಂಜಿ ನಿಕ್ ಮಂದಿಯ ನಿಕ್ಕೊಂದು ದೆತ್ತು ಕೊರಿಯಲು ಅನ್ನ ಲೆಕ್ಕಡು ಹೆಡ್ಡಂಡ ಗ್ರೀನ್ ಕಲರ್ ಯಾನೊಂದು ಸೆಲೆಕ್ಟ್ ಅಂತೆ ಆಲ ಜೀನ್ಸ್ ಟಾಪ್ ಸೆಲೆಕ್ಟ್ ಅಂತ ನಿಂಕೊಂದು ಇಷ್ಟ ಅಂಡ್ ನೆಟ್ ಮತ್ತ ವರ್ಕ್ ಬರ್ತದೆ ಕೆಲವರದ್ದು ತನ್ನಕ್ಲಿಗೆ ಇಂಚ ಮತ್ತ ಅವಾಸ ದಾಖಲ ಮತ್ತೆ ಎಡಿಟರ್ ಡೆಡ್ ಉಂಟು ನೆಟ್ಟದ ಬರ್ತದಲ್ಲ ಸೋಕುಂಡು ನೆಕ್ಕಿಯತ್ತು 2600 ಅಂಬ್ರೆಲ್ಲ ಮತ್ತೆ ಬಾಡ್ನಕ್ಲೆ 2000 ನೆಕ್ ಮಾತ್ರ 2000 ಚೋಕುಂಡು 2300 ಮತ್ತೆ ಕೊಡ್ತಾ ಅಲ್ಪ ಎತ್ತು ನೋಡೋದಕ್ಕ ಇದೆಲ್ಲ 1300 ಮತ್ತೆ ಕುರ್ತಾ ಮೆಟಾಲಿಕ್ 1000 ಕುರ್ತಾ ನೋಡಿ ಮಾಮೇಟುಂಡ ಅದ ನೆತ್ತ ಬಿಲ್ ತುಕ ಕಾಪಿ ರೈಟ್ ಬರ್ತಿನ ಮಾರೆ ಪೂರ ಪದ್ಯ ಬರ್ತದೆ
ನೆಕ್ 500 ಮಾತ್ರ ಪೂರ. ಒಂದು 600 ಮಾತ್ರ ಕೊತ್ತ. ಪಿಂಕ್ದ ಫುಲ್ ಸೆಟ್ಟ ನಿಕ್ಕೇದು 3000. ಅದೇ ತನ ಈ ರಡ್ಲೆ ಎಲ್ಲನ ಇಟ್ಟುಂಡು ಅಣ್ಣ ರಡ್ಲೆ ಎಲ್ಲ ಈಜ ತಕ ಇಂಚೆ ಫ್ರಂಟ್ ಅಂತ ಎದುರು ಎಡ್ಡು ತೋಜು ಇನ್ನು ಮತ್ತೆ ಏತೇತ ಏ ಪ್ರಜ್ಞೆ ಒಂದು ಬ್ಲ್ಯಾಕ್ ತೂಲ ಒಂದು 700. extra small ನೂಲು ಥ್ರೆಡ್ ಲಕ್ಕಂದು ಥ್ರೆಡ್ ಅಂಚಿನತಿ ಅಂದು ವೈಟ್ ದ ಥ್ರೆಡ್ ಅತ ಅಂಚ ಲಕ್ಕ ಅಂದ ಅದನ್ನ ಥ್ರೆಡ್ ಲಕ್ಕ ವೈಟ್ ಒಂಥರ ದಾದನ ನಿಕ್ಕೇತಿ ಅಲ್ಲೇ ಲೇಟ್ ಆಪುಂಡ ಮಾಲತಿಗೆ ಅವೆನ್ನ ಮೆಗ್ದಿನ ಫ್ರೆಂಡ್ ಅಲ್ಪ ಪೆಂಕ್ಲೆ ಮತ್ತೆ ಹೆಲ್ಪ್ ಮಾಡ್ತಿದ್ದಿಲ್ಲ ಓದೇತ ನೋಡು ಅಂತ ಪಾಲಿಶ್ ಉಂಡತ ಮೂಲು ನೆಟ್ಟೆಲ್ಲ ಕುಡ್ಲದಲ್ಲ ಉಂಡತ ಮೂಲು ಮತ್ತೆ ಐಟಮ್ಸ್ ಮತ್ತೆ ಓ ಇಂದು ಮಾತಾನ ನೀಲ್ ಪಾಲಿಶ್ ಇದು ಮತ್ತ ಟ್ರೌಸರ್ ಬನಿಯನ್ ಮತ್ತೆ ಇದನ್ನು ಲಿಪ್ಸ್ಟಿಕ್ ಮಾಡಿದ್ದು ನಮ್ಮ ರೇಟಿಗೆ ಇದು ತೂನಗ ಸಿಂದು ನೆಟ್ಟಿರ್ದು ರಿಟರ್ನ್ ಬರೋದಿಲ್ಲ ಸಂಜೆ ಗಂಟೆ ಬೆಸ್ಟ್ ಎಂಪ್ಲಾಯ್ಮೆಂಟ್ ಕಾರ್ಡ್ ಹಿಡಿದೆಪ್ಪರಂದು ಬತ್ತಿನಾರ ಅಲ್ಲಿಗೆ ಲಾಸ್ ಅಂಡಿ ಎಂಕ್ ಲಾಸ್ ಆಯ್ನತ್ತೆ ಎಂಕ್ಲೆ 1600 ಉಂಡು ಬಂತೆ ಅದು ಕರೆಕ್ಟ್ ಕೊಡ್ತೀರಿ ₹1600 ಪಾಡ್ರ ಚಿಕ್ಕುಜಿ ಬಂಡೆ ಮತ್ತೆ ನೆಕ್ಸ್ಟ್ ತಿಂಗ್ ಐಕ್ ವ್ಯಾಲಿಡಿಟಿ ಇದ್ದಿಗೆ ನೆಕ್ಸ್ಟ್ ತಿಂಗಳು ಟ್ರೈ ಮಾಡಿ 1000 ಬಟ್ಟೆ ಅಡೆಗೆ ಪೋ ರಿಲಯನ್ಸ್ ನೆಕ್ಕೆ ಪೋನ ಮಾರ್ಪಟ್ಟಿ ಆಫ್ಟರ್ನೂನ್ ಬಿರಿಯಾನಿ ಬಂದ ಇತ್ತೆ ಚಿಕನ್ ದಾಲ ಸೂಪರ್ ಮಂತುಗ ತೂಕ ನಾನು ಚಿಕನ್ ಅಂತ ಪತ್ತೊಂದು ಪೋಡು ಇನ್ನಿತ್ತ ಸ್ಪೆಷಲ್ ಬಿರಿಯಾನಿ